ದನಿಕುಲೆ ಕೋಡೆ ಎನ್ನ ಮಗಳು ಪದ ಪನ್ಪುನೇಟ್ ಗೆಂದ್ಯಲ್. ಮಾಂಕು ಅಂಚೆಂಡ ಇಲ್ಲಡ ಬತ್ತು ಪಾತೆರ್ದು ಪೋಡ್. ಯಾನ್ ದನಿಕುಳ್ಳ ಪಾತೆರ್ದ್ ಬರ್ಪೆ. ಕೋಡೆ ನಿನ್ನ ಮಗಳೇನು ಉಲಾಯ್ಲೆತ್ತದು ನಿನ್ನ ಮಗಲ್ನ ಮಂಡೆ ತಿರ್ಗದು ಸೀರೆ ಪಣವು ಪೂರ ಕೊರ್ದು ಆಯನ ಮಗನ ಮಿತ್ತು ಮೋಕೆ ಪುಟ್ಟ ಎಲಕ ಮಂತೇರು ಬುಕ ದಾಯ ಬೋಡಿಯ ನಮ್ಮಂಚಿನ ಪಾಪದಗಲಿಗೆ ಈ ಪದ ಪನ್ಪುನಾಗೆ ನಳಿಪುನಾಗೆ ಉಣ್ಣು ಮಾತ್ರ ನಮಕತ್ತು ಗೊತ್ತಾಂಡ ಮನಿಪನೆ ಕುಲ್ಲರಾ ಪೂಜಾ ಈ ಸಾದಿರಿ ಇತ್ತನಗ್ಲು ಏರ್ಲ ಸಾರಿ ಇಜ್ಜಿ ಪೊರ್ತಿಜ್ಜಿ ರಾತ್ರಿ ಪಗಲಿಂದ ಇಜ್ಜಿ ಒಡೆ ಒಡೆ ದೂರದ ಸಾದಿಗೆ ಪೋಡು ಪುಕ ಪರಿತಿಲ್ಲದಗಲ ಸಂಬಂಧದಗಲ ಒಟ್ಟುಗೆತ್ತನಗಳ ಬಾಯ ಹಿಡಿದು ಪೆದಮುಖೆ ನೋಡು ಆ ಅಂಚಾಗೆ ಎಂಬಳ ಇಂಚಾಗೆ ಇಂಚಿನ ಕೆಲವು ಪಾತ್ರೆಗಳು ಬರ್ಪುಂಡು ಸುರೂಕು ಮಗಲು ಪದ ಪನ್ಪುಣೇನು ಉಂಟಲ್ಲ ಪೂರ ಸರಿಯಾಪುಂಡು. ಎನ್ನ ಮಗಳ್ ನನ್ನ ಪದ ಪನ್ಪುಜಲ್. ಸಮ ಮಂಡೆಗೆ ಪೋಂಡು ಮಾಂಕುಗು ಇನಿಕ್ಕೆ ಕೋಡಿ ಎತ್ತುಂಡು ನಿನ್ನ ಪದ ಪಣ್ಪಾಟಿಕೆ ನಿನ್ನ ಅಮ್ಮೆರೆಗು ಕಾಯರ್ದ ಮರ್ದು ಬಿಡ್ತೆ ಅಣ್ಣನ ಜನ್ಮಡು ನಿನ್ನನ್ನು ಪದ ಪಂಡ್ರೆ ಬಿಡು ಪೂಜೆ. ಪಾಪದ ಇಲ್ಲದ ಪೊನ್ನಾವಡು ಆನಾವಡು ದಾದನ ಸಾಧಿಸವಡು ನಾಲ್ಜಂತ ಬಾಯಿಡ್ ಪುಗರ್ತೆದ ಪಾತೆರಕ್ಕೆ ನೋಡೊಂದು ಬಾರಿ ಬಂಗೋಡು ಪದ ಪನ್ಪುನ ನಲಿಪುನ ದಾದನ ಕತೆ ಬರೆಪುನ ರೂಢಿ ಮಲ್ತೊಂದು ಇಪ್ಪುನಾಗ ನಮಾಕ್ಲೆಗ್ ಬೆರಿಬಲ ಕೊರಡು ಅವುಲ ಆಯಿಜಿಂದ ಮಣಿಪಂದ ಗುಲ್ಲೋಡು ಅವು ಬೊಡ್ದು ಅಕ್ಲೆಗ್ ದೇವೆರ್ ಕೊರ್ತಿನ ಉಡುಗೊರೆಗ್ ಬೊರ್ಚಾಂಜಿನ ಪಾತೆರ ಪಂಡದು ಅಕಲ್ನ ಮನಸ್ಸುಗೆ ಬೇನೆ ಕೊರ್ಪುನತ್ತು. ಆಲೊಂಜಿ ಕಲಾವಿದೆ, ಕಲಾ ಮಾತೆ ಶಾರದೆನ ಪ್ರತಿರೂಪ. ಆ ಕಲೆಕ್ಕೆ ಏಪಲ ಈ ಮರ್ಯಾದೆ ಕೊರ್ಲ. ತಪ್ಪಾಂಡ ಅಣ್ಣೇರೆ, ಎಂಕಿ ನೀ ಸ್ಥಿತಿಗೆ ಬರಡಾಂಡ ಎನ್ನ ಮಂಡಿಡ ಅಡಾಡ್ದನ ಕುರ್ತೆಲು ಬಾಬಂಜಿಡು ಐನು ದೆಕ್ಕದು ನಿರ್ಮಲ ಮನ್ಪೆ ಯಾನ್ ಬದಲಾಯ ನೆಕ್ಕು ಪೂರ ಕಾರಣ ಈರೆ ಅಣ್ಣೇರೆ. ಈ ಮಾತ್ರ ಅತ್ತು ನನ್ನ ಮಾತೆರ್ಲ ಬದಲಾಪೇರು. ಒರಿ ಜೀವನಡ್ ಸಾಧನೆ ಮನ್ಪರ ಪೋನಗ ನಮ್ಮೊಟ್ಟಿಗೆ ಇತ್ತಿನಕ್ಲು ಸಂಬಂಧದಕ್ಲು ತರೆಕ್ ಬತ್ತಿಲಕ ಪಾತೆರ್ದು ನಮ್ಮ ಸಾಧನೆದ ಸಾಧಿನ ತಪ್ಪರಗೋಸ್ಕರ ಅಂಚನೆ ಜಯದ ಮೊಟ್ಟುಲೆನ್ ಏರ್ನಗ ಕಾರು ಒಯ್ಪುನಕ್ಲು ಸುಮಾರು ಜನ ಕಾತೊಂದು ಇಪ್ಪೆರು. ಸಾಧನೆದ ಹಠಪತ್ತಿನ ವೀಕ್ಷಕರೇ ನೆನಪಿಪ್ಪಡ್, ಈತ ಪೂರ ಅಡೆ ತಡೆ ಸಾಧನೆದ ಚಾವಡಿಡ್ ಉಂತಿನೆಟ್ಟ ಮಾತ್ರ. ಅಂಚಾದ್ ಸಾಧನೆ ಮನ್ಪೊಡುಂದು ಪಿದಡಿನಕ್ಲೆಗ್ ಬೆರಿಬಲ ಕೊರ್ಕ, ಬೆರಿಬಲ ಕೊರ್ಕ, ಬೆರಿಬಲ ಕೊರ್ಕ.